ಮಾತಿರಿ ಇಲ್ಲ ಇನಿ ಫ್ರೈಡೇ ಅಂಚ ನಮ್ಮ ಐತೆ ಪೂರ ರೆಡಿ ಆದ ಟ್ರೆಡಿಷನಲ್ ಲುಕ್ ರೆಡಿ ಆತೇನೆ ರೆಡಿ ಆದಿತ್ತ ಪುನೀತನ ನಡೆ ಪೋಂದುಲ್ಲ ಇನಿ ಅವಳು ಬಿಸು ಸೆಲೆಬ್ರೇಷನ್ ಪಂಡ ಒರಿ ಒಂಜೊಂಜಿ ವೆರೈಟಿದ ಡಿಶ್ ಮಲ್ತ್ಕನ ಪೇರ ಅಂಚ ಪೂರೆಲ್ಲ ಒಟ್ಟಿಗೆ ವನಸ್ ಮಲ್ಪುಗ ಪಂಡದು ಬಾರೆದಿರೇಟ ಬಟ್ ಬಾರೆದಿರ ತಿಕ್ಕುಣ ಇಜ್ಜೆ ತಿಕ್ಕದುಡ ಇಜ್ಜೆ ಗೊತ್ತುಜಿ ಮುರಣಿ ಒಂತೆ ಬಂಗ ಐತಂದೆ ಪಂಡ ಇತ್ತೆ ವಾರ್ ಪಂಡದ ಅದಾದ ಪಂಡ ಬಾರೆದಿರೆ ಪೂರ ಒಂತೆ ಬಂಗ ತಿಕ್ಕುನ ಅಂಚ ಕೋಡೆ ಕೇಂದ್ರ ನೆನಪಿಜ್ಜೆ ಸೋನಿ ಮಾಡ್ಬಿಟ್ಟ ಅಂಚ ಇನ್ನಿತ ಥೀಮ್ ಟ್ರೆಡಿಷ್ನಲ್ ಲೇಡೀಸ್ ಸಾರಿ ಬೊಕ್ಕ ಮೆನ್ಸ್ ಗೊತ್ತುಜಿ ನಮ್ಮ ಇಲ್ಲಡ್ ಪೂರ ಮೊಗಲ್ ಪೂರ ಜೀನ್ಸ್ ಬೊಕ್ಕ ಶರ್ಟ್ ಬರ್ದಿರ ಅಂಚ ನಮ್ಮನ ಇಲ್ಲಡ್ದು ಬಟನಿ ಬೊಕ್ಕ ಬಟಾಟೆ ಗಸಿ ಬೊಕ್ಕ ಮ್ಯಾಂಗೋ ಫ್ಲೋಟ್ ಮಲ್ದೇನು ಅವು ನಮ್ಮ ಇನ್ನಿತ ಇಂಡಿಯನ್ ಥೀಮ್ಗೆ ಸೆಟ್ ಆಪುಜಿ ಬಟ್ ಸೈಡ್ ಡಿಶ್ ಉಪ್ಪಡು ಪಂದು ಮಲ್ದಿನಿ ಅಂಚ ಅಂಚಪ್ಪಿದಡ್ ಪೋಂದುಲ್ಲ ಹಾಯ್ ಪಲ್ಲೆ ಅಮ್ಮೊಳ್ಳೆರು ಸಾಯಿ ಇಂದ ಏರ್ ಕೊಡ್ತೀನಿ ಡ್ರೆಸ್ ಸಾಯಿ ಏರ್ ಕೇನುಜಿ ಚಂದ ಮಾಮ ಥ್ಯಾಂಕ್ ಯು ಪಂಡರೆ ಅಂದೆ ಶೋಕುಂಡು ಗ್ರೀನ್ ಸಾಯಿಗೆ ಶೋಕ್ ತೋಚುಂಡತೆ ನಾನು ಎಲ್ಲೋ ಕಲರ್ ಸಾರಿ ಬರ್ತೆ ನೀವು ಸಾರಿ ಅಂಚೆ ನನ್ನ ಕೈಕ್ಲ ತಾಗೊಂಡು ಏನೇನು ಅವು ವಾಶ್ರೂಮ್ ಸರ್ಕಸ್ ಮಲ್ದಿನಿ ಅವು ಟ್ಯಾಪ್ ಉಂಡದ ಟ್ಯಾಪ್ಗೆ ಹೆಂಗೆ ಕಣ್ಣಿಗೆ ಸೋಪ್ ತಗೊಂಡು ಇಂಚ ಮಲ್ದಿನಿ ಫುಲ್ಲು ಈದ್ಕೊಂಡು ಇಂಚ ಕಟ್ಟದ ಬ್ಲಡ್ಡೇ ಬ್ಲಡ್ ಮಂಚ ಅಮ್ಮಲ್ಲ ಮ್ಯಾಚಿಂಗ್ ಎಲ್ಲೋ 25 ರುದ್ರ ಬೇಬಿ ಯಾನ್ ಮಲ್ದಿನ ಮ್ಯಾಂಗೋ ಫ್ಲೋಟ್ ಎಂಕಲ್ನ ಬಿಸುತ ವನಸ್ ಪೂರಿ ಬೊಕ್ಕ ಇಕ್ ಪನ್ನೀರ್ ಬೊಕ್ಕ ಏನೋ ಅನ್ಪಿನಿ ಬಟನಿ ಗಸಿ ಕಾಲಿಫ್ಲವರ್ ಬಾಜಿ ಬಟನಿ ಬಟಾಟೆ ಗಸಿ ಬೊಕ್ಕ ಒಂದು ಪೈನಾಪಲ್ ಮೆಣಸಕಾಯಿ ಕಡಲೆ ಮನೋಲಿ ಒಂದು ತೆಕ್ಕರಡ್ಡೆ ಬೊಕ್ಕ ಇಂದು ಶಿವಣ್ಣೆ ಮಂದಿನ ಪುಲಿಯೋಗರೆ ದಯಪಡ ಸ್ಪೆಷಲಿ ಪಂಡ್ರೆ ಮಂತಿರಾರ ಬೊಕ್ಕ ವೈಟ್ ರೈಸ್ ಸಾರು ಬೊಕ್ಕ ಒಂದು ಕೊದ್ದೆಲ್ಲ ಉಂಡು ಬೊಕ್ಕ ಪಾಪಡ್ ಚಟ್ನಿ ರಡ್ಡು ಬಾಗೆ ತೊಂಡೆ ಇಂಕ್ ಐಡಿಯಾ ಏನ ಚಟ್ನಿ ಕೊತ್ತಂಬರಿ ಸೊಪ್ಪು ಚಟ್ನಿ ಬೊಕ್ಕ ತುರೆ ಚಟ್ನಿ ಬೊಕ್ಕ ಒಂದು ವಡೆ ಲಿಕ್ಕಿ ಬಾಬಿ ಮಂದಿನಿ 6 ಮಂದಿನತ್ತು ನಮ್ಮ ಮಂದಿನಿ ಆತು ಪಾಯಸ ಮಜ್ಜಿಗೆ ನಾನು ಬ್ಯಾಟಿಂಗ್ ಸ್ಟಾರ್ಟ್ ಮನ್ಪುಗ ಬಡ ಒಂದುಂಡು ಬಲಸಿನಕ್ಕಲ ಮೇರ್ಗೆ ಬಲಸಿನಕ್ಕಲ್ ತುಕ ಎದುರು ಬಲ್ಲೆ ಮೇರ್ ಚಡ್ಡಿದಾರ್ ಬಲಸಿನ ಎಂಗಲ ಬಚ್ಚ ಪಾರ್ಟೀಸ್ ಪೂರ ಮೂಲುಲ್ಲೆ ಎಂಗಲ್ ಪಂಜಿಗೊ ಬಂದುಲ್ಲ ಇತನೆ ಟೇರ್ ಪಂಜಿ ಅಪೇರಂದ ಬೊಕ್ಕವನ್ಕ ಮೇರ ಫುಲ್ ಪಂಜಿದ ಓನರ್ ಏ ಫಾರ್ಮ್ ದ ಓನರ್ ಮೇರ್ ರೆಡ್ ಆಗಿದ
ಒಂಜಿ ಮಧ್ಯಾಹ್ನ ಬೈದಿನಕ್ಕಲ್ಲ ಪುನೀತನ ನಡೆಯುತ್ತೆ ಗಂಟೆ 11 ಒಂದು ಬರ್ತಂಡೆ ಗೊಬ್ಬಿಯ ಅಂತ ಹಿಡಿದು ಬೊಕ್ಕಿತ್ತೆ ಫುಲ್ ಕರೋಕೆ ಸಾಂಗ್ ಪನ್ನೊಂದು ಪೂರ ಟೈಮ್ ಸ್ಪೆಂಡ್ ಮಾಡ್ತದ್ದು ಇತ್ತೆ ಇಲ್ಲ ಪೋಪಿನ್ ನಾನು ಇಲ್ಲ ಪೋಚೆಪ್ಪುನು ಗುರುಣ ನಕ್ಲಿ ಬರೋಂದಿಲ್ಲ ಇರ್ಪಿರೋಡು ಗಮ್ಮತ್ತಾಂಡಿ ನೀತ ಅಂತ ಬಟ್ ಗುರು ಬಾಯ್ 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 ಹೆಂಗಲ್ಲ ಮೇನ್ ಸಿಂಗರ್ ಹೋಂದಿಲ್ಲ ಬಾಯ್ ಬಾಯ್ ಪಿರವಡೇರು ಸೂರಜನ್ನ ನಾವು